ಯಾನು ಬಜಗೋಲಿ ಕಮ್ಮಲಾಗ ಯಾನು ಸೈಕಲ್ ಬರ್ತದೆ ಕುದಿಗಿಡ ಅದು ಹೋಗ್ತೇನೆ ಸೈಕಲ್ ಸೈಕಲ್ ಬರ್ತದೆ ಏ ರವೆನೆ ಭಾರಿ ಏರು ಗಿಡ ಅದೇ ಪೆರಂಗಲ್ ದೇವ್ರು ಮಾತ ಊರ ಭಾರಿ ಪಾರಂತೀನಿ ಆ ಟೈಮ್ ಭಯಂಕರ ಪಕ್ಕ ಒಂಜಿ ಆ ರವಿಕುಮಾರ್ಲ ಭಾರಿ ಬಡ ಕುಟುಂಬದಾರೆ ಬೆನ್ ಹಾಂ ಸ್ವಂತ ಬೆನ್ ಅರೆ ಕೊಂಚ ತೇನ ಮನ್ನ ಎಂಗ್ಲ ಒಂಜಿ ಪ್ರತಿವರಲ್ಲಿ ಫಲ ಉಂಟು ఆయన ಕ್ರೀಡಾರತ್ನ ಪ್ರಶಸ್ತಿ ಆವುಡಿದ್ದಾರೆ ರವಿ ಅನ್ನಾಗ ದೇವನ ಏರಗಲ ಆತ್ ಅರೆಗೆ ಒರಿಯ ಮಾತ್ರ ಆತಿ ಒಕ್ಕ ಎಂಗ್ಲ ಅರೆದಂಗ ಸಸಿ ಏರಗಲ ಆತಿ ಗಿಡದನಾಗ್ಲಿಲ್ಲ ಇಡೀ ಏರುತ್ತ ಏತು ದನಿಗಳಾಗ್ಲ ಆತ ದನಿಗಳಾಗ್ಲಿ ನಾನು ಮೆಡ್ಲು ಮಲ್ತು ಕೊಡ್ತೇನೆ ಪ್ರತಿಯೊರ ಯಾನು ಹೋದ ಗಿಡದಿಂದ ಕುದಿ ಗಿಡದ ನೀರನ್ನ ಕಡದು ಮೆಡ್ಲು ಮಲ್ತು ಕೊಡ್ತೇನೆ ಯಾನು ಪುತ್ತಿಗೆ ಜಾಲಗೋಲಿ ಸುಂದರ ಕೋಟೆ ಅನ್ನೋ ನೀರು ಹೆಂಗೆ ಮುರಾಣಿ ಪನಾಲ ನಿನ್ನ ನೆನಪು ದಾಂಡ ಬೋಂಡು ಆರು ನೀರು ಗಿಡದೇನೆ ನಾವಿರ್ದು ಎಲ್ಲಿ ನಾಚಿಗೆಜ್ಜಿ ಅವನ ಯಾನ್ ಗಂಗಾಸರ ಬರ್ತೇನೆ ಗಂಗಾಸರ ಬರ್ನಂಗೆ ಆಯ್ಕೆ ಮ್ಯಾನವ್ರು ಎಂಚ ಮನಪು ಕೆಲವು ಪಾರ್ದು ಕೊಡ್ತಾನಾಗಲ್ಲ ಉಂಡು ಅಂಚಾದ ಯಾನೇನು ವರ ರಿಜೆಕ್ಟ್ ಅದು ಬರಿಟಿತ್ತೆ ಅದು ತೂಕ ಕೂಡ ಶುರು ಮಾಡ್ತೀನಿ ಇಂಗ್ಲೇನು ವರ್ಷಕ್ಕೆ ಒಂಜಿ ಮುಡಿಯಾರಿಗೆ ನಾನು ಕುಲ್ಲುದೆ ವರ್ಷಕ್ಕೆ ಒಂಜಿ ಮುಡಿಯಾರಿ ಅಪ್ಪನ ದಿನಕ್ಕೆ ತಾಂಡು ಮುಡಿಯಾರಿ ಕುಲ್ಲು ಇಡೀ ವರ್ಷ ಬೇನೋಡು ಒಂಜಿ ಮುಡಿಯಾರಿಗೆ ಬೆನ್ನಿದು ಎರು ಗಿಡ ಅದು ಇದು ಮಾತ ನಾನು ಉದಾಹರಣೆ ಒಂಜಿ ಎರಡು ಕನತೆ ಯಾನು ಇದು ಕನಪೆಂದು ಎನ್ನದಿಲ್ಲ ಅಜ್ಜಿ ಅದು ಶಾಲೆ ಪೋತನೇ ಜನ ಪೋತುಜಾರು ಯಾನು ಶಾಲೆಗೆ ಪೋತುಜಿ ನೇಮನ್ನ ಅಪ್ಪಗ ಬಂಗತೆ ತುಳಕಿ ಇರುವತ್ತರದ ಗರಡಿಡು ಪಲಗದೆ 25 ವರ್ಷ ನಿರಂತರ ಒಂಜಿ ದೇಹ ಪ್ರಗತಿ ನಂಜಿ ಬುಳೆಪ ಒಂದು ದೇಹದ ಸಿರಿನ ಹೊರತೊಂದು ಫಿಟ್ನೆಸ್ ಅನ್ನು ಹೊರತೊಂದು ನಿರಂತರ ಕಮಲ ಕೂಟೋಡು ಪಾಲ್ ಪಡೆಯುವ ಜೊತೆ ಕರ್ನಾಟಕ ರಾಜ್ಯದ ಕ್ರೀಡಾರತ್ನ ಪ್ರಶಸ್ತಿನ ಪಡೆಯಿನ ಒಬ್ಬ ಓಟಗಾರೆ ಕೊಳಕಿ ಇರುವತ್ತರು ಆನಂದಿದೆ. ಆನಂದನ ಬಗ್ಗೆ ಒಂಡ ಏನು ಕೆಲವು ಸರ್ತಿ ಕೌಟೋಡು ಬಣ್ಣದೈತೆ ಕುದಿತ್ತ ತಾಯಿ ಮುಡ ಬಣ್ಣದೈತೆ ಆನಂದನ ಇರಂಜಿ ಫಲ ಉತ್ತೋಡು ಗಿಡಾರ ಕಲ್ಪೋಡು ಕಲ್ಪ ಕಲ್ ಕಲ್ದೇರಿಗೆ ಗಿಡಾರ ಮನಸ್ಸು ಉಂಡು ನಮ್ಮನ್ನ ನಾಲ್ಕು ಜೊತೆ ಇಪ್ಪನಾಗ ಆರಿಗೆ ಒಂಚೂರು ಸಮಸ್ಯೆ ಆಪಡು ಮಣ್ಣು ನಿಂತಿರಾರು ಅಂಚಾದ ಇಪ್ಪನ ಗಿಡಾರ ಆರಿಗೆ ಮನಸ್ಸುಂಡು ಇತ್ತೆಲ್ಲ ಐತೆ ಗಿಡಾರ ಬಣ್ಣ ಗಿಡ ಬೇರೆ ಯಾರು ಹಾಂ ಮುರಣಿ ಪಾತೆರ್ನಾಗ ಆನಂದನ್ನೆಲ್ಲ ಪಂಡಿರು ನಾನ ದುಂಬಗ್ ಅರೆಗೆ ಒಂಜಿ ಬಾರಿ ಮನಸ್ಸುಂಡು ಅಂದ್ ಮನಸ್ಸುಂಡು. ಟ್ರೈ ಮಲ್ಪ ಅಂದ್ ಮನಸ್ಸುಂಡು ಮನಸ್ಸುಂಡು ಮುಲ್ಕಿಡ ಪಾತೆರ್ನಾಗ ಹಾಂ ಸರಿ ಅಂದ ಟ್ರೈನಿಂಗ್ ಟ್ರೈನಿಂಗ್ ದಾಲ ಜಾರಿ ಗೊತ್ತುಂಡು ಗಿಡವರ ಗೊತ್ತುಂಡು ಅರೆ ಹ್ಮ್ ಆಚೆ ಎಂಕುಲು ಜನ ಬೆರೀಟ್ ಕುದಿಟ್ಟು ಟ್ರೈನಿಂಗ್ ಎಂಕುಲು ಉಳ್ಳಾಲ್ಪಾನಿ ಆರ್ ಗಿಡ ಅವ್ರದ್ದು ಎಂಕೊಂಚ ಭಾರಿ ಆಶೆ ಉಂಟು. ಸುಲಭನ ಅಡ್ಡ ಬಲಡೆ ಗಿಡ ಎಂಚ ಆತ ಆರೆಗಂತೂ ಸರ್ವಿಸ್ ಇಪ್ಪುಂಡು ಗಿಡ ಅದು ಅಡ್ಡ ಮಲಾಡಿ ಏನವಂಡೆ ಐಕ್ ಒಂಜಿ ನಾಕ್ ಉಂಡು ನಾಕ್ ಬೋರ್ಡ್ ಪಲಾಡಿ ಉಂತಾರ ಬೊಕ್ಕ ಒಂಜಿ ಧೈರ್ಯ ಬೋರ್ಡು ಐಟು ಪಲಾಡಿ ಉಂತು ಮಂಡ ಒಟ್ಟಾರ ಒಂಚೂರು ಕೈಪೆಲ ಬೋರ್ಡ್ ಆಪುಂಡು ಯಾನ್ ಬೂರ್ಬೇನ ದಾದನ ಪೋಡಿನ ಆಪುಜಿ ಪಲಾಡಿ ಐಕ್ ಒಂಜಿ ನಾಕ್ ಉಂಡು ಬೀಲೋಡ ಪತ್ತುನ ಬೊಕ್ಕ ಒಂಜಿ ಗಿಡ ಒಂಜಿ ಧೈರ್ಯ ತಾಕತ್ತು ಮತ್ತು ಬೋರ್ಡು ಅಂಚ ಅಂಚಾದ್ ಮಾತ್ರ ಫಲ ಇದ್ರ ಗಿಡ ಸಾಧ್ಯ ಇಜ್ಜಿಂದ ಆಪುನೇಜಿ ಬೊಕ್ಕ ಗಿಡವನ ಇಂಚ ಬಂದೇನ ಈ ದಪ್ಪನ ಕಂಡೋಡು ಎರು ಫಲ ಮುಟ್ಟಿನಾಗ ಫಲ ಉಂತುವೇನೆ ಈ ಕೆಲವು ದತ್ತದ ಮಾತ ಒಂಜಿ ಸುತ್ತ ಫಲಾಡಿ ಗಿಡ ಅನ್ನೋದೆ ಐಟು ಉಂತು ನೆಟ್ ಧೈರ್ಯ ಬರ್ಪುಂಡು ಒಂಜಿ ಧೈರ್ಯ ಎಂಚಲ ಉಂತು ಹಾ ದತ್ತದ ಸಾಗೋಲಿ ಮಲ್ತದು ಸೀದವರನೆ ಮತ್ತೆ ಫಲಾಡು ಉಂತಾರ ಅಪ್ಪಿ ಯಾನ್ ಎಂಚ ಬಂದ ಫಲಾಡು ಯಾನ ದತ್ತದ ಫಲ ಮುರಿದು ಯಾನ ಫಲಾಡು ಗಿಡ ದೇರು ಅಂಜಾದ ಯಾನು ಗಿಡ ಬೆಂದಂಗೆ ಧೈರ್ಯ ಉಂಟು ಏರು ತಪ್ಪದ ನಾಯಕ ಪೂರ ಗೊತ್ತುಂಡು ಎಂಕ ಆಯ್ತಾ ಎಂಚ ಉಂತುನು ಅವನು ಎಂಚ ಏರು ಲಕಾರ ಹೆಂಗೆ ಪೂರ ಕರೆಕ್ಟ್ ತೂತೆ ಎಲ್ಲಿಡೆ ನಮ್ಮನ್ನ ಎಲ್ಲಿಡೆ ಕಲ್ದೆ ಯಾವನ ಎಲ್ಲಿಡೆ ಅಪ್ಪಗವನ ಭಾರಿ ಬಂಗ ಹೆಂಗೆ ಯಾನು ಎರು ಗಿಡದ ಗಿಡ ಕಲ್ದನೆ ಯಾನು ಈತ ಆಪೆಂದ ಯಾನು ಕನ್ನ ಮಾತ್ರ ಎನ್ನಿದ್ದು ಯಾನು ಯಾನು ಎನ್ನ ಅಪ್ಪ ಅಮ್ಮ ಅಮ್ಮೇರು ಅಮ್ಮೇರು ಭಾರಿ ಬಂಗಳು ಸಾಂಕದ್ದು ಎಂಗಳು ಬಡ ಕುಟುಂಬ ಅಪ್ಪಗ ಏರೇನು ಇಲ್ಲ ಬೇಲೆ ಕುಲುದು ಎಂಗಲ್ನ ದನಿಕ ನಾಲ್ಕು ನಾಲ್ಕು ಜಾತಿ ಇರುತ್ತ ಜಯರಾಜ್ ಕಡಂಬ ಇருந்து ನಾಲ್ಕು ಜೊತೆ ಇರು ಬೆನ್ನಿಲಾತೆ ಉಂಡು ನಾಲ್ಕು ಜಾತಿಯರು ದಪ್ಪರೆಪ್ಪನಾಗ ಅಪ್ಪಗ ಎಂಗುಲೇ ನಾಲ್ಕು ಗೊತ್ತೇನೆ ಏರು ಗಿಡ ಕಲ್ಪಾರ ಕಣ್ಣೋಡು ಅದ್ರ ದೆಕ್ಕದ ಮಾತ್ರ ದೆರಂದು ಬರ್ಬೇಕು ಸುದೇರ್ದು ಬನ್ನಾಗ ಎಂಗ್ ಸಾತುಗುಳುನು ಗಿಡಪಡುಂದು ಅವೇನು ದೆಕ್ಕದ ಕಂತ ನೀರುನು ಎಂಗುಲು ಕೂಡ ಒಂಜಿ ಪತ್ತೊಂಬತ್ತು ಒಂಟಿ ಪೂರ ಗಿಡ ಅದು ದೆಕ್ಕದ ಕನತ ಕಡದು ಅಂತ ಆತ ಉಮೇದು ಗಿಡನ ಇತ್ತ ಮತ್ತೆ ಸಾಕುಲಿ ಮತ್ತೆ ಎರಡು ಉಂಡು ಅಂದ್ರೆ ಅವು ದತ್ತನ ಮಾತ್ರ ಎಂಗುಲು ಅವು ಭಾರಿ ಬಂಗುಡೆ ಯಾನು ಈತ ಆಪೆಂದ ಯಾನು ಎನ್ನದಿಲ್ಲ ಅಜ್ಜಿ ಏರು ಗಿಡ ಬೆಂದಿದು ಒಂಜಿಲ್ಲ ಬೇಲೆ ಸೇರ್ದು ಅವಳು ಗಿಡ ಅದು ಏತೋ ಎನ್ನ ಅಮ್ಮೇರು ಮತ್ತೆ ಭಾರಿ ಬಂಗುಡು ಸಂಗತಿ ಅಪ್ಪಗೆ ಯಾನು ನಿಜವಾದ ಶಾಲೆ ಪೋತಿ ಯಾನು ಒಂಜಿನ ಮಟ್ಟ ಯಾನು ಶಾಲೆ ಪೋತಿ ಶಾಲೆ ಪೋತನೇ ಜನ ಪೋತುಜಾರು ಯಾನು ಶಾಲೆಗೆ ಪೋತುಜಿ ನೇಮನ್ನ ಅಪ್ಪಗ ಬಂಗತೆ ಬಂಗ ಬಣ್ಣ ಇಲ್ಲಾಡ ಅಮ್ಮೇರು ಯಾನು ಅಮ್ಮ ಬಕ್ರಾಡ ಜೋಕ್ಲು ಜೋಕ್ಲೆ ಬುಡ್ದು ಆಗಲಿ ಕೆಲಸ ಹೋಗ್ತಿದ್ರು ಯಾನು ಇಲ್ಲಾಡ ಜೋಕ್ಲೆ ಬರ್ತೊಂದಿತ್ತೆ ಆ ಟೈಮ್ ಉಡ್ಲ ಯಾನು ಬೇಲೆ ಅಲ್ತು ಬಕ್ಕ ಯಾನು ಬೇಲೆ ಪೋರ್ಸ ಮಾಡ್ತೆ ಅಂತ ಹೆಂಗೆ ಶಾಲೆ ಪೋಪ್ ನಾಪಕ ಭಾರಿ ಬಂಗ ಅಮ್ಮೇರು ಒಂದು ಬೆಂದದ ಕನ್ನಡ ಅದೇ ಇತ್ತ ಅಂದ ಪೂರ ಸೌಲಭ್ಯ ಸೌಲಭ್ಯ ಉಂಡು ಪ್ರತಿಯೊಂದಿಲ ಉಂಡು ದುಮ್ಮದಲ್ಲ ಕತ್ತು ಇತ್ತ ಬೊಕ್ಕ ದುಡ್ಡುಲ ಜನಕ್ಲೆ ತಿಕ್ಕುಂಡು ದುಡ್ಡು ಸಂಬಳ ಬಾರಿ ಕಮ್ಮಿ ಕಮ್ಮಲ ಅಪ್ಪಗೆ ಎಂಗ್ಲು ಎಂಗ್ಲೇನು ವರ್ಷಕ್ಕೆ ಒಂಜಿ ಮುಡಿಯಾರಿಗೆ ಯಾನು ಕುಲ್ಲುದೆ ವರ್ಷಕ್ಕೆ ಒಂಜಿ ಮುಡಿಯಾರಿ ಅಪ್ಪನ ದಿನಕ್ಕೆ ಏತಾಂಡು ಏತಾಂಡು ಒಂಜಿ ಮುಡಿಯಾರಿ ವರ್ಷಕ್ಕೆ ಯಾನ್ ಕುಲ್ಲುದೆ ಅಪ್ಪಗ ಜಾತ್ರೆ ಟೈಮ್ ಎಂಗ್ಲೆ ಮಾತ ಒಂಜಿ ಮುಡಿಯಾರಿ ಕುಲ್ಲು ಇಡೀ ವರ್ಷ ಬೇನೋಡು ಒಂಜಿ ಮುಡಿಯಾರಿಗೆ ಯಾನ್ ಬೆನ್ನಿದು ಎರು ಗಿಡ ಅದು ಇದು ಮಾತ ಯಾನು ಉದಾಹರಣೆ ಒಂಜಿ ಎರಡು ಕನತೆ ಯಾನು ಇದು ಕನಪೆಂದು ಎನ್ನದಿಲ್ಲ ಅಜ್ಜಿ ಅದ ಒಂದ ಜನಕುಲ ಸಹಕಾರ ಉಂಡು ಎಡ್ಡೆ ಎಂಗ್ಲ ಊರ್ದಾಗಲ್ನ ಬಗ್ಗೆ ಯಾನ ಎಂಗ್ಲ ಊರ್ದ ದೈವ ದೇವರನ ಇರ್ನ ಒಂಜಿ ಪ್ರಯತ್ನ ಎಲ್ಲ ಉಂಡು ಪ್ರಯತ್ನ ಉಂಡು ಯಾಮನ್ನ ಅವು ಎನ್ನ ಪ್ರಯತ್ನ ಯಾನು ದಾಯಕ ಆಪುಜಿಂದ ಮಾತ್ರ ಮಲ್ದೆ ಬುರ್ತುಲ್ಲ ಅಜ್ಜಿ ಪಂಡರಿ 2 ವರ್ಷ ಹಾ. 2 ವರ್ಷ ಮಾತ್ರ ಕೆಲವೊಂದು ಪೇರು ಆ ಸಾರಿ ಮಲ್ದನು ಮೊಗಲ್ ಸಾರಿ ಮಲ್ದು ಏರ್ಲ ನಾನು ಸಾರಿ ಮಲ್ದನಾಗಲಿ ಏರ್ಲಜ್ಜಿ ಯಾನು ಸ್ವಂತ ಯಾನ್ ದಯವಂಡ ಎಂಕದಲ್ಲ ಪನ್ಪುನೆ ನಾಚಿಗೆಜ್ಜಿ ಅವನ ಯಾನ್ ಗಂಗಾಸರ ಬರ್ತೇನೆ ಗಂಗಾಸರ ಬರ್ ನಂಗೆ ಆಯ್ಕೆ ಮೇನವ್ರು ಎಂಚ ಮನಪು ಕೆಲವು ಪಾರ್ದು ಕೊಡ್ತಾನಾಗಲು ಉಂಡು ಅಂಚಾದ ಯಾನ್ ಏನನ್ನು ವರ ರಿಜೆಕ್ಟ್ ಅದು ಬರಿಟಿತ್ತೆ ಅಲ್ಲಿ ತೂಕ ಕೂಡ ಶುರು ಮಾಡ್ತೇನೆ ಯಾನು ಪ್ರತಿ ವಾರ ಎರುಗಿಡೋದನಾಗಲಿಲ್ಲ ಇಡೀ ಎರುತ ಏತು ದನಿಗಳಾಗಲಿ ಆತು ದನಿಗಳಾಗಲಿ ಯಾನು ಮೆಟ್ಲು ಮಲ್ತು ಕೊಡ್ತೇನೆ ಪ್ರತಿಯೊರ ಯಾನು ಹೋದ ಗಿಡದಿಂದ ಕುದಿ ಗಿಡದ ನೀರನ್ನ ಕಡದು ಮೆಟ್ಲು ಮಲ್ತು ಕೊಡ್ತೇನೆ ಯಾನು ಪುತ್ತಿಗೆ ಜಾಲಗೋಲಿ ಸುಂದರ ಕೋಟೆ ಅನ್ನೋ ನೀರು ಹೆಂಗೆ ಮುರಾಣಿ ಪನಾಲ ನಿನ್ನ ನೆನಪು ದಾಂಡೆ ಬೋಂಡು ಆರು ನೀರು ಗಿಡ ನಾವೇರ್ದು ಎಲ್ಲಿ ನಾವೇದು ಎಲ್ಲಿ ಎರಟು ಅರಡೊಂಜಿ ಹಾಂ ಅಪ್ಪಗ ಅರಡೊಂಜಿ ಕುಟ್ಟಿಲ ಒಂಜಿ ಗುಂಡು ಎರುಳು ಎತ್ತುನು ಭಾರಿ ಭಾರ ಒಂದು ಭಾರಿ ಮೆಡ್ಲು ಆತನಾಗಲಿ ಪುತ್ತಿಗೆ ಜಾಲಗೋಲಿ ಸುಂದರ ಕೋಟೆ ಅನ್ನೋದು ಆರನೇ ಎರುಳು ಗಿಡ ಅದೇನು ಪ್ರತಿ ವರಿಯಾಗಲಿ ನಾನು ಬಲ್ಲದೇರು ಗಿಡ ಅದನ್ನಾಗಲಿ ಆತು ನಾರ್ದು ಎಲ್ಲಿ ಆಗಲಿ ಆತು ನಾರ್ದ ಮಲ್ಲ ಎಲ್ಲಿ ಮಲ್ಲ ಪೂರ ಮೆಡ್ಲೆ ಅಂತ ನಾನು ಇದ ಮುಟ್ಟಲ ಮೆಡ್ಲ ಒಂದುಂಡು ಅವೇ ಮೇರೆತೆ ನಂಗೆಲ್ಲ ಸಾವಿಯ ಗಂಗಾ ನೆವನ್ ಪೇರು ಫಲಾಡಿ ಉಂತೋಡು ಇತ್ತ ಯಾರು ಜೋಡು ಇಪ್ಪುನಾಗ ನೆಂಕತೆ ನನ್ನೊಂಜಿ ಯಾರು ಒಂಜಿ ನನ್ನೊಂಜಿ 100 ವರ್ಷ ಬದುಕೋಡು ಅದ ಮುಟ್ಟ ಆರು ಇಪ್ಪುನಾಗನೆ ಎಂಕ್ ಫಲಾಡಿ ಉಂತೋಡ್ತಾರೆ ಅಂಚೆ ಎಂಕ್ ಪ್ರಯತ್ನ ಮಾಡ್ತಾ ಉಳ್ಳೈತೆ ಏನೇ ಬಂದೈತೆ ಹೊರನೆ ಬೋದು ಗಿಡ ಅಲ್ಲಿ ಬಂದಾಗ ಬಲ್ಲ ಬಲ್ಲ ದೇವರು ದಾಲ ಒಂಚೂರು ಹೆಚ್ಚಿಗೆ ಮೆಂಡ ಎಲ್ಲ ಕಂಟಾರ ದೇವರು ಆಯ್ಬಕ್ಕ ಹೋದ್ ಗಿಡ ಆದಲ್ಲ ಹೆಚ್ಚಿಗೆ ಮೆಂಡ ದನಿಗೆಲ್ಲ ಬಂದಿರ ನೆರಿಯಡಲ್ಲ ಐಕ್ ಮಾತ್ರ ನಾನು ಪೋಡಿದು ಉಂಟು ನಿಜ ನಾನೇ ಕುದಿ ಟೇಪನೆ ಉಂಟು ಫಲಾಡಿ ಇದ್ದಾನು ಫಸ್ಟ್ ಬೋದು ರೆಡಿ ಇದ್ದೆ ಇತ್ತ ಫಸ್ಟ್ ಬೋದು ತ್ರಿಸಾಲ ನನ್ನ ಫಲ ದೇವರು ಬಲ್ಲೂರು ಗಿಡದ ಕೂರ್ಪು ನ್ಯಾನೆ ಸುರುಟು ಬೊಕ್ಕ ಮಗಳು ಫಲ ಕಟ್ಟುನು ಅಪ್ಪ ಹೆಂಗೆ ಕುಂತಲ್ಲಿ ಅದ ನಾನು ಎಲ್ಲ ನೆರಿಯಡ ದನಿಗೆ ನಾಗಲು ಅಂದ್ರೆ ಇತ್ತ ಮಾತ್ರ ಕಂಟ್ರಾಟ್ ಆತೆ ಹೆಂಗೆ ಅಲದ ಗಂಡಿ ರವಿಕುಮಾರ್ ಹೆಂಗ್ ಮಾತ್ರ ಒಟ್ಟಿಗೆ ಆತೆ ಗಿಡ ಅದನ್ನು ಅಂದೆ ಅಂದೆ ಯಾಲ ಗಿಡದ ಬೊಕ್ಕ ಹೆಂಗೆ ಬೂರ್ದವರ ಪೆಟ್ಟ ಬೊಕ್ಕ ಗಿಡದಿ ಬೊಕ್ಕ ಬಾರಿ ಎಡ್ಡೆ ಬಾಜಿ ಪಾಪ ರವೇನೆ ಭಾರಿ ಏರು ಗಿಡ ಅದಿರಿ ಪೆರಂಗಲ್ ದೇವ್ರು ಮಾತ್ರ ಅವುಲ ಭಾರಿ ಪಾರಂತೀನಿ ಆ ಟೈಮ್ ಭಯಂಕರ ಬೊಕ್ಕ ಒಂಜಿ ಆ ರವಿಕುಮಾರ್ಲ ಭಾರಿ ಬಡ ಕುಟುಂಬದಾರೆ ಬೆನ್ ಹಾಂ ಸ್ವಂತ ಬೆನ್ ಅರೆ ಕೊಂಚ ತೇನ ಮನ್ನ ಎಂಗ್ಲ ಒಂಜಿ ಪ್ರತಿವರಲ್ಲಿ ಹಿಂಗೆ ಫನ ಉಂಡು ఆయన ಕ್ರೀಡಾರತ್ನ ಪ್ರಶಸ್ತಿ ಆವುಡಿದ್ದಾರೆ ರವಿ ಅನ್ನಾಗ ದೇವಣ್ಣ ಏರಗಲ ಅರೆಗೆ ಒರಿಯ ಮಾತ್ರ ಆತಿ ಬೊಕ್ಕ ಎಂಗ್ಲ ಅಲೆದಂಗ ಸಸಿ ಏರಗಲ ಆತಿ ಅಂದು ರವೇನೆ ಏರ್ನ ಏರಲ್ಲ ಏರ್ಲ ಜನ ಇಜ್ಜಿನ ಅಪ್ಪ ಕಚ್ಚವಾದ ಗಿಡ ಬೇರಾರು ಐಟು ಮಾತ್ರ ಬಾರಿ ಎಡ್ಡೆ ಇತ್ತಂಜಿ ಏರು ಯಜಮಾನೆ ಕೂಡ ತಾಂಕದು ಬುಡೇದಿ ಅಗಲೆ ಬುಡೇದಿ ಜೋಕುಲು ಅಮ್ಮೇರು ಪೂರ ಒಟ್ಟು ಅದು ಸೇರ್ದು ಗಿಡ ಬೇರು ಹಾಂ ಅಂಚ ಆರು ಬಾರಿ ಎಡ್ಡೆ ರವೇನೆ ಏನ ಎಂಗುಲು ಪ್ರತಿ ಕಮ್ಮಲ ತಿಕ್ಕುವ ಎಂಗುಲಪ್ಪಗೆ ಒಟ್ಟು ಗಿಡ ಅಂದಿಪ್ಪನಾಗಲ್ಲ ತಾಂಕಿದಾರೆ ಪೋನಾಗ ಎಂಗುಲ ಸೆಕೆಂಡ್ ಕೊರಂತ ಭಾರಿ ಗಮ್ಮತ್ತು ಒಟ್ಟಿಗೆ ಆರ್ನ ಐರು ಹಾಕ್ನಲ್ಲಿ ಹೆಂಗೆ ಬೇಜಾರಿದ್ದು ಎನ್ನೀರು ಹಾಕ್ನಾರೆ ಬೇಜಾರಿದ್ದು ಬಾರಿ ಇತ್ತ ಮತ ಅಂದೆ ಮತ ಪೋರಜಿ ದುಮ್ಮ ಮತ ಒಟ್ಟಿಗೆ ಉನಾಸ ಪೂರ ಒಟ್ಟಿಗೆ ಹಾಂ ಪಾತ್ರೆ ಯಾಕಲ್ಲ ಅವರ ಪಾತ್ರೆ ಅವು ಪ್ರತಿ ಓಲ ವಾ ಸಬೇಟು ಮೋನಲ್ಲಿ ಅವರ ಪಾತ್ರೆ ಯಾಕಂದ್ರೆ ಎಲ್ಲ ಒಂದಕ್ಕೆ ಜಾತ್ರೆ ಇತ್ತು ಲೈಕ್ ಹೋಗ್ತಾನೆ ಬಾರಿ ಅಂತ ಎಲ್ಲ ತಿಂಗಳ ಹಿಂಗಲ ಬೇರೆ ರಿತೇಶ್ ಅಂತ ಕಾರ್ ಒಂಚೂರು ಕಾರ್ ಬೇರೆ ಅಂತ ಸೋತಿ ಆಗಲ ಮತ ಶಿಷ್ಯ ಅವ್ರು ನಿಂತ ಪನೊಂದಲ್ಲ ದೇವಣ್ಣ ಒಂಜಿ ಗಿಡ್ತೆ ಡಡ್ಡೆ ತೆಂಗ್ಲೆಗಳ ಒಂಜಿ ಲಾಯ್ಕ್ ಅಗಲೆ ಅಂತ ಪನ್ ಆನೆ ಪನೊಂದು ಹೊರ ಮಲ್ತೆ ಯಾನ ಅಂದ ಮೂಲ ಫಸ್ಟ್ ಮೇಡ್ ಲಾಂಡು ಮತ್ತೆ ಅಲ್ಲಿ ಒಂಚೂರು ಕಾರ್ ಬೇರೆ ಒಂಚೂರು ಬಿರಲ್ಲಿ ನಂತ ಬರ್ಪೇರ್ಸೋ ಸರಿ ಆಪುಂಡು ಟ್ರೈನಿಂಗ್ ನನತೆ ಅಂತ ನಂತ ಬೇಲೆ ಮತ್ತೆ ಮಲ್ಪೋಡು ಖಾಲಿ ಇಂಚನೆ ಇತ್ತು ಜೀರು ಗಿಡಾರ ಬೇಲೆ ಮಲ್ಪೋಡು ಕಂಡುಡ್ಬೋದು ದಪ್ಪೋಡು ಬೊಕ್ಕ ಪ್ರತಿ ವಾ ಬೇಲೆ ಮಲ್ಪಡಿ ಎರು ಗಿಡನೇ ಬಂಡ ಏನೊಂಜಿ ಮಲ್ಲ ಜನ ಮನ್ಪುನ ದಾಲೇಜಿ ವಾ ಪ್ರತಿ ಒಂಜಿಲ ಬೇಲೆ ಅಲ್ಪಲಿ ಎಂಗುಳುತ್ತೆ ಒಂಗಿಲೆ ವಾ ಯಾನ್ ಪನ್ನೆ ಮರ ಯಾನ್ ಆಲ್ರೌಂಡ್ ಫುಲ್ಲು ಅಂಚ ಪ್ರತಿ ಒಂಜಿಲ ಬೇಲೆ ಬೊಕ್ಕ ಕೆಲವು ಏನ ಬಂಡ ಕೆಲದಾಗಲೇ ಬೋಟ್ಲಾಕ ಉಂಡು ಎಂಗ್ಲೆ ಅಂಚ ಎಂಗ್ಲೆಗ್ ಇನಿ ಕಮ್ಮಲ ಎಲ್ಲ ಕಮ್ಮಲ ಎಲ್ಲ ಎಂಗ್ಲೆಗ್ ಬೇಲೆ ಪೋಡೆ ಅಂಚ ಅಂಚೈತೆ ಮೇಕತ್ತೆ ಪನ್ಪುನ ಬೇಲೆ ಮಲ್ಪು ಓಲ ದಪ್ಪರ ಏರ್ನ ಇರ್ತಾಳೆ ಬೋಲಿ ದಪ್ಪರ ಆನೆ ಮನದಲ್ಲಿ ಸಿಕ್ಕಿನ ದಪ್ಪಳು ಅವು ಪಂಡ ಏನ ಹೊಟ್ಟೆ ಮಾತ್ರ ಸರಿ ಅವಳು ಅವತ್ತೆ ಲತ್ತು ಬ್ರಾಡು ಬೇನ್ ಲಾಕಂಡ ನನ್ನ ಪುರಾಗ್ ಪೀರಾವಾಗ ನಾನು ಅಂತ ಬಾರಿ ಬಂಗ ಆಪುಂಡು ಎಂಗುಲು ಮಾತ ಅಂಚೆ ಏನಾತನು ಎಂಗುಲು ಬೀ ಮಾತ ಅಪ್ಪ ಬಾರಿ ಪೊಡಿ ಆತನು ಬೆಂತು ನಾನು ಎಂಗುಲು ಅಪ್ಪಗ ಎಂಗುಲು ಅಪ್ಪಗ ದಾದೆ ಇತ್ತ ಪ್ರತಿ ಇಲ್ಲ ಅವು ಮತ್ತೆ ಎಂಗ್ಲೆ ಬೋರ್ತಾಗ ಎಂಗ್ಲೆ ಕೊರ್ಪೇರ ಯಾನು ಬಜಗೋಲಿ ಗಮ್ಮಲಾಗ ಯಾನು ಸೈಕಲ್ ಬಾತದ್ದು ಕುದಿಗಿಡ ಅದು ಹೋಗ್ತಾನೆ ಸೈಕಲ್ ಬಾತದ ಅಲ್ಪ ಎಂಗ್ಲೆ ನೆಟ ಬರ ಮುಟ್ಟದೆ ಸೈಕಲ್ ಬಾತದ ಯಾನೋ ಮೂಲು ಏರು ಗಿಡ ಅದು ಹೋಗ್ತಾನೆ ಅಪ್ಪಾಗ ಎಂಗ್ಲ ಇರ್ತದಲ್ಲ ಲಾರಿ ಒಲ ಇಂಚ್ ಬತ್ತಂಡೆ ಸೈಕಲ್ ಬೋದಲ್ಲ ಅಂತ ಕೆಲವು ಅಂತ ಕುದಿಗಿಡದೆ ಬಜಗೋಲಿ ಬೋದು ಅಂದು ಎಂಗ್ಲು ಅಪ್ಪಾಗ ಕಮ್ಮಲ ಮಾತ ಇದ್ದ ಅಪ್ಪಗ ಮಾತ ಇತ್ತ ಮಾತ ಪ್ರತಿ ವೇಳೆ ಗಾಡಿ ಉಂಡು ಅಪ್ಪಗ ಎಂಗುಲು ಸಾಧಾರಣ 7 ಗಂಟೆಗೆ 6 ಗಂಟೆ ಬೆಲ್ಲು ಇಂಚ ಪೋದು ಕಮಲ ಬಂತ ಅಪ್ಪಗ 7 7 ಎಡ್ಮ ಗಂಟೆಗೆ ಇರು ಜಪ್ಪ ಇದ್ದು ಇತ್ತದಲ್ಲ ಕಾದು ಅಂದು ಇತ್ತ 10 ಗಂಟೆ 10 ಗಂಟೆ ಇತ್ತ ಒಡೆಗೆಲ್ಲ ಫಂಕ್ಷನ್ ಬೋದು ಬರೋಲಿ ಇತ್ತ ನಿಂದ ತಲಕ ಆ ಒಡೆಲ್ಲ ಒಣಸ್ ಮಾಲ್ತ ಇಲ್ಲ ಬರೋಲಿ ಅಂಚ ಇತ್ತ ದುಮ್ಮು ತಲಕಜ್ಜಿ ಆಚಾಲ ಇನಿ ಅಂಜಿ ಪೋದು ಬತ್ತೆ ಹಾಂ ಅಂಚೆ ಸನ್ಮಾನ ಅಂಕ ಮಸ್ತ್ ಕೊಡಿ ಲಾತಲು ಎಡೆಡೆ ಮುರಣ ಕೇಂದ್ರ ಮರತಂದೆ ದುಮ್ಮಪುರ ಎರುಕುಲ ಐವ ಸುತ್ತ ತಿರ್ಗೊಂದಿತ್ತರಿಗೆ ಇತ್ತಂಚೆ ಅಪ್ಪಗತ್ತಲೆ ಎಂಗಲ್ನ ಅವೇ ಪಂಡ ಕೊಂಡೊಟ್ಟುಲ ಚಿನ್ನಿ ಎಂಗಲ್ನ ಕುದುರಾಡಿ ಅವು ಮಾತ್ರ ತಿರ್ಗಿನ ಗಂತುಡು ಸಾಧಾರಣ 1.5 ಗಂಟೆ 2 ಗಂಟೆ ಎಂಗ್ಲು ಬಲ್ಲುಡು ಪಾತ ತಿರ್ಗೊಂದಿತ್ತ ಗಂತುಡು 1.5 ಗಂಟೆ 2 ಗಂಟೆ ಎಲ್ಲ ಬುನ್ನಾಗ ಹಾಕುದು ಅಪ್ಪ ಗೊರಿಯಾಗಿ ಏನು ಗೊತ್ತಂಡೆ ಗಂತುಡು ಮಾತ ಒರೇ ಕಂಟ್ರಾಟ್ ನೇತಿನ ಒರೇ ಎರುಕು ಹಾಕರಂದೆ ಎರುಕು ಹಾಕುನೇ ಬೇತೆ ಅಗಲೇ ಕಂಟ್ರಾಟೇ ಬೇತೆ ಗಿಡವನೇ ಉಂಟು ನಾನು ಖಾಲಿ ಅಂಜ ಆಯ್ತು ನಾ ಸುತ್ತು ಸುತ್ತು ತಿರ್ಗಿ ತಿರ್ಗಿ ತಿರ್ಗಿದನದೆ ಏತು ಪೊರ್ತು ತೂಪನಾಗಲಿಲ್ಲ ಕಣ್ಣು ಬತ್ತಿ ಅಂತು ಎಂಗ್ಲೆಗಳವರ ಏದ ಬುಡ್ಜೇರು ಹೊರ ಬುಡಾಡು ಹೊರ ಪ್ಲಾಗದೆ ಆಗ್ಲಿಲ್ಲ ಬುಡ್ಪನಾಗ್ಲಿಲ್ಲ ಸಮಸ್ಯೆ ಅಂಚಿನ ಎರು ಇತ್ತು ಇತ್ತ ಮತ್ತೆ ಅಂಚೆ ಇಜ್ಜಿ ಇತ್ತ ಪೋಪನು ಬುಡ್ಪುನೆ ದುಮ್ಮದಲ್ಲ ಕಂಡ ಇತ್ತದ ಕೆಲವು ಜವನೀರು ಎರು ಗಿಡಾರು ಉಂಡೆ ಗಂಟೆ ಕಟ್ಲೆ ಇತ್ತ ಮತ್ತೆ ಮತ್ತೆ ದಾಲಿದ್ದು ಜವನೀರು ಎಂಗ್ಲೆ ಗಿಡಾರು ಯಾನ್ ಗೊತ್ತಂತ ನಾಲ್ಕು ಜಾತಿ ಐದನೇ ಜಾತಿ ಗಿಡಾರು ಎಂಗ್ಲೆ ತೀರು ಗಿಡಾವಲಿ ಅಂದ ಜವನೀರು ನಾನು ಪಿರು ಅಂತಾರೆ ಅಲ್ಲಿ ಅಗಲು ದುಂಬೋಡು ಅಗಲು ಗಿಡ ಅಗಲೆ ಅಂತ ಉಮೇದವ್ರು ಬೊಕ್ಕೇನು ದುಮ್ಮು ಮತ್ತೆ ಎಂಚೆ ಎತ್ತನ ಗೊತ್ತಂದ್ರೆ ದನಿಕುನಗಲು ಮಾತ್ರ ಪನ್ನು ಎರ್ತ ಉನ್ನೇನು ಎರ್ತೂರು ಆನಂದೇರು ಗಿಡ್ತುಂಡಾತು ಜಯಕರಣ ಗಿಡ್ತುಂಡಾತು ಅಪ್ಪ ಕೊಂಚ ಪನ ನಿಂತೀರು ಜನಕುಲು ಇನ್ನು ಜಯಕರಣ ಗಿಡ್ತುನ ಗ್ಯಾರಂಟಿ ಮೆಡ್ಲಾಪನು ಅಲ್ಪ ಕುಡೋರಿ ಅವನು ಅವು ಎರ್ತೂರು ಆನಂದ ಗಿಡ್ತಾನೆ ನಿಘಂಟು ಮೆಡ್ಲಾಪನು ನಂಚ ಪನ ಆಯ್ಕೆ ಏನದು ಇತ್ತೆ ಮಾತ್ರ ಜವನೇರು ತುಂಬ ಬರೋನು ಆಗ್ಲೇ ಒಂಚೂರು ಉಮೇದ್ ಬರೋಡು ಉಮೇದ್ ಇತ್ತು ನಮ್ಮ ನಮ್ಮನೆ ಬೋದು ಯಾಂಗ್ ಗಿಡ ಬಂದ ಆಗ್ಲೂ ಬೀರಾನೆ ಮತ್ತೆ ಎರ್ತದ ದನಿಕುಲು ಜನ ಮಲ್ಪೇರು ಗಿಡಾರ ಮತ್ತೆ ರೀತಿ ಸಹಿತ ಗಿಡ ಒಂದಿಲ್ಲ ಯಾನ್ ಬೋದು ಯಾನ ಸುತ್ತ ಗಿಡ ಬಂದ ಆಯಣನೆ ಕೊರಡು ಗಿಡಾರ ಆ ಬೂರಾಡಲಾಕಾಡು ಧೈರ್ಯ ಬರೋಡ ಬೂರ್ದು ಹಾಕಿದ್ರೆ ಪಾರೋಡಿ ಒಂಜಿ ಗಮನ ದಾದಾನ ಪರ ದಾಲ್ ಪರ ಎರು ಸೋತ್ ಬೇಡಿ ದಾದಾನ ಪರ ದಾಲ್ ಐಕೆ ಹೋಗ್ತಾನೆ ಎರು ಒಂಜಿ ಗಮನ ಸೋತನ ನೆಸದ ಗಮನ ಎರು ನೆಂಚ ಹಾಕುನು ಎಂಚ ಸ್ಟೇಜ್ ಬೋಡು ನಾನು ನಮ್ಮ ಮಂಡಿ ಹಿಡ್ದು ಐಕೆ ಆಟ ಅವು ಮತ್ತೆ ಮಲ್ತಂಡ ಹಾಪುನು ಹ್ಞೂ ಆವಡು ಗಂಗಯ್ಯ ಪೂಜಾರ್ರೆ ಈತ್ ಬರ್ತು ಪಾತೆರ್ದು ಆನಂದಣ್ಣನ ಒಟ್ಟಿಗೆ ಪಾತೇರಿಯಾರು ಮಸ್ತ್ ಖುಷಿ ಅಂಡ್ ಏರಿಯಾಗ ನಾನಾದ್ ನಿಗ್ಲ ರಡ್ಡು ಜನಕ್ಲ ಕಂಬಳ ಕ್ಷೇತ್ರ ನಾನಾದ್ ಪುದ್ದಾರ್ ಬರಡು ನಾನಾದ್ ಎಸ್ ಎಸ್ ಮಲ್ಪಿನ ಸುಯೋಗ ಒಲಿದು ಬರಡು ಅನ್ನೋ ಎಂಕ್ಲ ಆಶಯ ಇಂಗ್ಲೆಡ್ ಪಾತ್ರೆ ಮಸ್ತ್ thanks thanks ಸರಿ thanks.